ಕೋಮ್ಲೆ ಇದಾ ಚೈತ್ರ ಈ ಈತು ಮಲ್ಲ ಈತು ಎಲ್ಲಿ ಕೋಮ್ಲೆ ಈತು ಮಲ್ಲ ತಲೆ ಒಲೆ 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 హలో హలో ఎక్స్క్యూజ్ మీ రట్టును మే కారు ఎదురు పో నువ్వు ఎప్పుడు దొక్క జాగింగ్ ಇನ್ನು ಶುರುವಾಗ ಸುಮಾರು ಸಮಯ ಬೇ ಸುಮಾರು ಸಮಯ ಸುಮಾರು ಸಮಯ ಯಾರು ತೂತಿನೇಜಿ ಯಾ ಫೋನಗೆ ಇಜ್ಜತ್ತು ಪಾವ ಓ ಒಂದು ಇಂದು ತುಂಗಭದ್ರಾಸನ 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 ಒಂತೆ ಬಂಗಾಪುಣ ಅಂದ ನಿಕ್ಕ ಬಂಗಾಪುಣ ಎಂಕ ಬಂಗಾಪು ಜಾವ ಆವ ಮಗ ಮಲ್ಕು ಮಲ್ಕು ಕಲ್ಪವೆ ಎಸ್ಮೇಟ ಜಾಗಿಂಗ್ ಮಲ್ಕೋತು ಬಾವ ಅಲ್ಲ ಪೂರ್ಣಿ ಬಿದ್ದದ್ದು ಬಿದ್ದದ್ದು ಮೂರನೇ ಗಾಂಧಿಯ ಊರುಂಡು ಇಲ್ಲಪ್ಪ ಬಿದ್ದದ್ದು ಬಿದ್ದದ್ದು ಪೂರ್ಣನಾ ಬೂರ್ನತ್ ಒಂದು ದೀರ್ಘ ಸುಮಂಗಲಿ ಆಸನ ಒಮ್ಮೆ ಶವಾಸನ ಪುನಾಸನ ಪುನಾಸನ ಅವು ಅಂತ್ಯಾಸನ ಬಾವುಜಿ ತಾನೆ ಪೇಪರ್ ಪೇಪರ್ ಯಾರು ಓದ್ದ ಇನ್ನೆರಡು ಬೊಕ್ಕ ನಿಕ್ಕೋಬೇವ ಪೇಪರ್ ಇಲ್ಲ ಎಂಚಲಾಂಡಿ ರಮೇಶ್ ಅನ್ನ ಎಲ್ಲೆರದು ಬೊಕ್ಕ ನಮ್ಮದ ಜಾಗಿಂಗ್ ಇರದಾನ್ ಪರಿ ರಮೇಶನ ಪಲ್ಲೆ ರಮೇಶನ ದುಮ್ಮೆ ಎಲು ಮುಳ್ಳು ಮತ್ತೆ ಪಿಂಕದ ನಾಡ ಪಲ್ಲೆ ಆಪುಜಿ ಎಕ್ಸರ್ಸೈಸ್ ಮಾತ ಆಪುಜಿ ಎಕ್ಸರ್ಸೈಸ್ ಜಾಗಿಂಗ್ ಮತ್ತೆ ದಮ್ಮು ಗಟ್ಟನಾಗ್ಲೆ ಮತ್ತೆ ಬಾರಿ ಬಾರಿ ಎಡ್ಡೆ ಅದೇ ಕರೆಕ್ಟ್ ಅದೇ ನಮ್ಮ ಸ್ಟಿಪ್ ಬಾಡಿ ನೇ ರಮೇಶ್ ಅನ್ನ ಈರೆ ನಮ್ಮೆರ್ಲಕ ಏರ್ ದಾದ ಮಲ್ಪ ತುಪ್ಪ ಎಲ್ಲೆರದು ಬೊಕ್ಕ ನಮ್ಮದ ಜಾಗಿಂಗ್ ದೇವರ ದಿಲಕ ದಾನೆ ಅಪ್ಪು ತುಪ್ಪ ಅದು ಕೂಡ ಅಣ್ಣ ಸೈಲೆಂಟ್ ಮಾಡಣ ಎಣ್ಣನೆ ಗೇಮ್ ಮಗ ನೀನು ಕಲ್ಪ ಓ ಉಮೇಶ ಓ ಉಮೇಶ ಓಲೆ ನೀ ಉಮೇಶ್ ಒಲ್ಲೆ ಓ ಉಮೇಶ ನೇ ಮೂಲತ್ತ ನೀ ಮೂಲತಿ ಇರ್ನ ಕಾರ ಮುದೆಳ್ಳೆ ಒಳ್ಳೆ ಉಮೇಶೆ ಹೋಗ್ಕೊಂಡ್ರೆ ನಿಕ್ ಹೋಗ್ಕೊಂಡ್ರದ ನಾಯಿ ಹೋಗ್ಕೊಂಡ್ರದಾನ ಬೇ ಓಕೊಂಡೆ ಇರೆ ಕೇಂದ್ರಜಿ ಪಚ್ಚೆ ಬಟ್ಟಿನಿ ಓಕೊಂಡೆ ಇರಗೆ ಕೇಂದ್ರಜಿ ಹೋಗ್ಕೊಂಡನ ಓಕೊಂಡೆ ಹೋಗ್ಕೊಂಡ ಓಕೊಂಡೆ ಎಂಕೆ ಕೇಂದ್ರಜಿ ಭೂಬಣ್ಣೆ ಲಕ್ಕಿನಿ ಯಾತ್ರೆನಾ ಭೂಬಣ್ಣೆ ಲಕ್ಕಿನಿ ಯಾತ್ರೆನ ಓ ಭೂಬಣ್ಣ ಅಲೇ ಓ ಭೂಬಣ್ಣ ಅಲೇ ರಮೇಶ್ ಅನ್ನ ಕೇಳತ್ತ ಓಲು ಈರು ಲಕ್ಕಿನ ಆತ್ರೆನಾಗ ರಮೇಶ್ ಅನ್ನಿ ಲಕ್ಕಿನಿ ಯಾತ್ರೆನಾ ಲಕ್ಕಿನಿ ಯಾತ್ರೆನಾ ಈರು ಲಕ್ಕಿನ ಆತ್ರೆನಾಗ ಇಂದೇ ಅಯ್ಯೋ ಎಂಗ ಬಚ್ಚುನಿ ರಮೇಶ್ ಅನ್ನ ಎಂಗ ಆಪು ರಮೇಶ್ ಅನ್ನಿ ಕೇಳು ಈರು ಇತ್ತಲಕ್ಕಿನಿಯ ಯಾನಿ ಎಕ್ಕಡೆ ಆಗ್ತದೆ ಮಂಗವತ್ತು ಜತ್ತು ತೊಜಿపోయిನ ಮಾರ ಬೋಡ ರಮೇಶೇ ಬೆಲೆ ಹೊತ್ತು ಜನ ಓ ರಮೇಶೇ ಬೆಲೆ ಹೊತ್ತು ಜನ ಅಂದ ಕೊಡ್ತಾತಿಜಿ ಕೋಡಾತೆ ಬೆಲೆ ಹೊತ್ತು ಜನ ಅವೇ ಕೊಡ್ತಾತಿಜಿ ಕೋಡಾತೆ ಏನು ಬಂದಿನಿ ನಾನು ರಜೆ ಮಲ್ತಾನೆ ಅಂದು ಗಮದಂ ಏನ ಗಮದಂ ತಾನೆ ರಜೆ ಮಲ್ತಿದ್ದಾನೆ ಹತ್ತು ಭೂಬಣ್ಣ ಕೊಡ್ತಾತಿಜಿ ಕೋಡಾತೆ ಏನು ಬಂದಿನಿ ನಾನು ರಜೆ ಮಲ್ತಿದ್ದಾನೆ ಅಂದೆ ಕೋಡಾತೆ ಏನು ಬಂದಿನಿ ನಾನು ಇಂಚೆನೇನ ಪೇಪರೇ ಓದು ಏನಂತಿ ಯಾನೊಂಜಿ ರಜೆ ಮಲ್ತೀನಿ ರಮೇಶ ಓ ಯಾನೊಂಜಿ ರಜೆ ಮಲ್ತೀನಿ ಅಂದೆ ನಾನೇ ಗಮ್ಮತ್ತುಂಡ ರಜೆ ರಜೆಯ ಗಮ್ಮತ್ತುಂಡ ಗಮ್ಮತ್ತೆ ಗಮ್ಮತ್ತೆ ಗಮ್ಮತ್ತುಂಡ ಅದೇ ಒನಸಾತಜಿ ಆಪುಜಿ ರಮೇಶ್ ಅನ್ನ ಈತ ಬಂಗಾಪುರ ಯಾನೊಂಜಿ ರಜೆ ಮಲ್ತೀನಿ ಅವೇ ದಾಯೆ ರಜೆ ಮಲ್ತಾರೆ ಉಮೇಶನ ಮಲ್ಲ ಶಾಲೆಗೆ ವಾರ ಉಮೇಶನ ಕಾಲೇಜಿಗೆ ಹೋಗ್ಯಾರ ಬೋರ್ಡು ಬೋರ್ಡು ಜೋಕೊಲ್ನ ಅಪ್ಪ ಮನಕಲು 15 ದಿನಕ್ಕೊರ 20 ದಿನಕ್ಕೊರ ಅಕಲ್ನ ಕಾಲೇಜಿಗೆ ಪೋಡು ಅವಾಗ ಅಕಲ್ನ ಹಣೆ ಬರ ಪೂರ ಗೊತ್ತಾಕು ಪೋಡು ಪೋಡು ಬಂದಿನಿ ಬೇಲೆ ಕೋಪನ ಹೆಚ್ಚಿದೆ ಅಂದು ಎಕ್ಕಡ ಮಂಡೆ ಕೋಪುಜಿ ನಿದ್ದವಲ್ಪೆ ಕೋಪೆ ಅಂತ ಪೂರ ಆಡನನ್ ಓ ಉಮೇಶ ಓ ಉಮೇಶ ಎಂತ ಕಿರ್ಕಿರಿ ಎಂತಿನಿ ಒಂದು ಅಂಗಡಿ ಹೋದು ಬ್ರೆಡ್ ಕೊಂದಲ್ಲ ಬೇ ಎಂಕು ಓದರಂಡಿ ಬ್ರೆಡ್ ಮೇ ಬ್ರೆಡ್ ಎಂಕು ಓದರಂಡಿ ಅಪ್ಪ ಎಂಕೆ ಓದರಂಡು ಒಂಜಿ ಬ್ರೆಡ್ಗೋಸ್ಕರ ಯಾನು ಫೈಲ್ ಆವಡ ಅಂತ ಒಂಜಿ ಬ್ರೆಡ್ಗೋಸ್ಕರ ಯಾನು ಫೈಲ್ ಆವಡೆ ಅಪ್ಪ ಹೋದ ಎಂಕು ಓದರಂಡಿ ಒಂದು ಬ್ರೆಡ್ಗೋಸ್ಕರ ಈ ಫೈಲ್ ಹಾಪಿನ ವರ್ಚಿ ಅವ ದೈತದೂರ ಅಂಗಡಿಗೆ ಬಾವುಜಿ ಅಂಗಡಿಗ ಕುಡಿ ಬಲ ಬಲ ಕುಡಿ ಭೂಬಣ್ಣ ಇರೇಗ ಬ್ರೆಡ್ ಅಂಗಡಿ ಹೋಗಿ ಯಾರು ನಮಗೆ ಕಾಸು ಕೊಡ್ಲೆ ಇರ್ನ ಮಗ ಉಮೇಶ ಓದರ ಮತ್ತೆ ಕಾಸು ಕೊಡ್ಲೆ ಯಾರು ಕಣಪ್ಪ ಉಮೇಶ ಬ್ರೆಡ್ ಈ ಎಕನಾವ ದಾದಯ್ಯ
ಬಾಯಿ ಎಲ್ಲ ಗೊತ್ತಿರ್ತ ಮೂಲು ದಾದಾಂಡೆ ಆಂಬ್ಯುಲೆನ್ಸ್ ಬಿನಿ ಕನವಡ ಕಾಲ ಆತಿಜಿ ಯಾರು ದಿನೋಲದ ಅಂಗಡಿ ಬಂದವೆ ಓ ಅಂಗಡಿ ಬಂದ ಅಂಗಡಿ ಬಂದ ಅದು ಕೆಲ ಓಡ್ಸೋಣ ಅವೇ ಮೂರು ನರಕ ಬತ್ ಸಾಯ್ಪುನಿ ನಿಕ್ಕು ಸುರುಕೆ ಬಂದದ ನಾಯಿ